ಸಹಕರಿಸಿದಂತ ಎಲ್ಲ ಭಕ್ತಾಭಿಮಾನಿಗಳಿಗೆ ಈ ಸಂದರ್ಭದಲ್ಲಿ ತುಂಬು ಹೃದಯದ ವಂದನೆಯನ್ನ. Guys, welcome back to my YouTube channel. ಬೊಕ ಮಾತೆಂಚೊಲ್ಲರು ಯಾವ ನಿನ್ನ ಅಲ್ಲಂಜಿ ನಾಟಕ ಇತ್ತೆ ದೂರ ಪೋಂದ್ಲ ಬಂಡ ಗರೋಡಿ ಜಾತ್ರೆ ಪೋಂದ್ಲ ಮುರಣಿ ಸ್ಟಾರ್ಟ್ ಆತಂಡು ಇತ್ತೆ ಸೆಂಟ ಪಾಡ್ಯ ಅಂಚಾದ ಯಾನ್ ದೇವಸ್ಥಾನದೊಲ ಪೋಪುಜಿ. ಅಂಚ ಎಂಕ ಮುರಣಿ ಜನ ಇನಿ ದದ್ದೆ ಒಬ್ಬ ನೇಮ ಕೋಟಿ ಜನರ ನೇಮತ ಇನಿ ಇನ್ನೆಂತ ಮಸ್ತ್ ಜನ ಒಪ್ಪೇರು. ಯಾನು ಲೈ ಪೋಪುಜಿ, ಯಾನು ಜಾತ್ರೆ ಸುತ್ತೀರ ಒಬ್ಬು ನೀವು ಪಕ್ಕ ಇಂಚೆನೆ. ಅಂಚ ಅದಿತ್ತೆ ನಮ್ಮ ಇತ್ತೆ ಪಿದಾಡೊಂದುಲ್ಲ ಎತ್ಕಂಟೆ ಅಪ್ಪಣ ಎತ್ತನ ಗೊತ್ತಿಜ್ಜಿ, ಅಲ್ಪ ಅಂತ ಗೊತ್ತಿತ್ತು ನಾನೇ ಬ್ಲಾಕ್ ಅವು ಪೂರ ಇಟ್ಟುಪ್ಪುಂಟು ಗಾಡಿ ಕೊಣಪ್ಪನೇ ನಾತೆ ನಂಚಿತ್ತೆ ಪೋಪು ದೇವಸ್ಥಾನ ಪಾಯರ್ ಹಿಂಗೆ ಕಾಪುಜಿ. ಅಂಚ ಅದು ದೇವಸ್ಥಾನ ಪಾಯರೆ ಲೈ ಪೋಪುಜಿ ಪಿದೈ ಜಸ್ಟ್ ಜಾತ್ರೆ ಸುತ್ತದ ಬರ್ಬಿಡಿ ಅಣ್ಣ. ಅತ್ತಿ ಮೇಕಲ್ ಪೋಂಡ ವೀಡಿಯೋ ಮನ್ಪೇರೆ ಇಜನ ಇಚ್ಚು ಆಯ್ತಲೆ ಒಂದಲ್ಲ ಮುಲ್ತೊರ್ದು ನಮ್ಮ ತೋಜಿ ಮುಲ್ಪ ರಾತ್ರಿ ರಾತ್ರಿ ಆಯ್ತೆ ದ್ವಾರದಲ್ಪ ಇತ್ತೆ ಮುಲ್ಪ ಬ್ಲಾಕ್ ಇತ್ತು. ಸೋ ಕಡೆ ಪೋಂದು ನಾನು ತೋಡು ನಡ್ತೊಂದು ಪೋಂದು ಅಲ್ಪ ಗಾಡಿ ದಿಯರ ಹಾಕುಜಿ ಬೊಕ ಬ್ಲಾಕ್ ಆಪುನ ಐಕೋಸ್ಕರ ನಡ್ಕೊಂಡಮ್ಮ. ಸಣ್ಣ ತುಲೆ ಮುಲ್ಲ ಲೈಸನ್ ಫ್ಲಾಟ್ ತುಲೆಗೆ ಮಲ್ಲ ಒಂದು ಒಬ್ಬ ಇಡೀ ಉಂಡು ಅಂಚಿ ಸೈಡ್ ಸಣ್ಣ ಮುಪ್ಪ ಜನ ಗರೋಡಿ ತಲ್ಪೊಲ್ಲ. ಯಪ್ಪ, ಅಜ್ಜೆ ಸಾಂಗ್ ಪೂರ ದೀತೆರ್ ಅಂಚಾದ್ ಯಾಲ ಸೂಡಿ ಪಾಡೊಂಡು ಈ ಸೆಕೆ ಕಾಪು ಜೈಕೋಸ್ಕರ. ಆಮೇಲೆ ಸಂತೆ ಫುಲ್ ಉಂಡು ಈ ಸೈಡ್ ಇಜ್ಜಿ. ಸಹಕರಿಸಿದಂತ ಎಲ್ಲ ಭಕ್ತಾಭಿಮಾನಿಗಳಿಗೆ ಈ ಸಂದರ್ಭದಲ್ಲಿ ತುಂಬು ಹೃದಯದ ವಂದನೆಯನ್ನ. ದಯವಿಟ್ಟು ಕಾಣಿಕೆಗಳ ಮೇಲೆ ಹಾಕಿ ನೀವು ಸೂಕ್ತ ದೇವರಿಗೆ ಸೇರುವ ಹಾಗೆ. ದೇವರ ದರ್ಶನ ಮೆಕ್ಕಲು ಪೋದು ಬರ್ತೀರಿ ಪಿದೆ ಉಂಟು ಮೆಕ್ಕಲು ಪೋಂದಲಿ ಮೂಲ್ ತುಲಿಗೆ ಮೂಲ್ ಮಜಪ್ಪೆಲ್ಲ ಮೂಲ ಆತನ ಗೊಬ್ಬುಣ ದಾಳೆ ಮುಲ್ಪ ಕಾಲಿಂದು ಆಡೆ ಪೋಯಿನಿ ಮೂಲ್ಕೆ ಪಿತಾಳ ತೂವೊಂದಿತ್ತ ನಮ್ಮ ಅವಳು ಬಾಜನದೊಂಜಿ ಪೂರ ದಿಕ್ಕಡ್ಲುಂಟು. ಸಣ್ಣ ತುಲೆಗೆ ಬ್ಯಾಗ್ ಎಲ್ಲ ಬರ್ತದಲ್ಲ, ಬ್ಯಾಗ್ ತಲ್ತಿಲ್ಲ ಪೋನಾಗ ಜಿಂಜುಣ ಅಂದದ ಸಣ್ಣ ಬ್ಯಾಗ್ ತಾಡು ತಾಳು. ಇಲ್ಲ ಅಮ್ಮನ ಸುರ ನಮ್ಮ ಬಾಜನಗ ಬೈದೆಪ್ಪರೆ ಕ್ಲಿಪ್ ಮುಳ್ಳೊಂಜಿ ಕ್ಲಿಪ್ ಎತ್ತನ ಅಕ್ಕ ಗೊತ್ತಿ ಕೋಲ ಮಂಜಲ ಡ್ರೆಸ್ ಉಂಟು, ಬಟ್ ಒಂದೊಂಚೂರು ಅದು 100ಗೆ. ಇಂಚಿನೆಡ್ ಮಂಜಲ್ ಬೈದನ ಸೋಕು. ಒಂಚಿನ ಜೊತೆ ಜೀರಿಗೆ ಮಿಠಾಯಿ ಮಸ್ತ್ ಜನ ಭಾರಿ ಇಷ್ಟ. ನಾನು ಪೂರ ಪರ್ಚೇಸ್ ಮಾಡಿ ಸಣ್ಣ ತುಲೆ ಇದು ಬಗ್ಗೆ ತೊಂದರೆ ತೊಂದರೆ. ಸಣ್ಣ ಏನು ಬೇಕು ಇನ್ನು? ಸಣ್ಣ ದಾಲಿಜಿಗೆ ಮೂಳು ನಾವೊಂದು ಹೆಚ್ಚು ಬೇಕಲ್ಲ. ತಿಕ್ಕಿಜಿ. ಸಣ್ಣ ದಾಲಿಜ್ಜಿಗೆ ತಿನ್ಪುಣಂಚಿನ ಸಣ್ಣ ಸಣ್ಣ ತಿನ್ಪುಣಂಚಿನ ದಾಲಿಜ್ಜಿಗೆ ತುಲೆ ಈತೆ ತೊಟ್ಟು ದಾಲಿಜ್ಜಿಗೆ ಒಂಜಿ ಅಲ್ಪ ಸಣ್ಣಗೆ ಮಾತ್ರ ತಿಕ್ಕಿಜಿ ದಾಲ ಆತ. ಜಾತ್ರೆ ಬಂದು ದಾಲಿಜ್ಜಿ ಬಣ್ಣೆ ಸಣ್ಣ ತೋಚುಂಟೆ ನೇಮ ಸ್ಟಾರ್ಟ್ ಆಗ್ತದೆ ತೋಚೋಡು. ನೇಮ ತೋಡಿ. ಸಣ್ಣ ಮುರಳಿ ಬಂದದ್ದು ಕೈ ತುಲೆ ಅರ್ಧ ಬರ್ದು ಪಾರ್ತಿತ್ತಲ್ಲ ಅಕ್ಕ ನೈನ್ ಪೊಸಿಷನ್. ಅರೆಗೆ ಇಷ್ಟ ಆಯ್ತಿಂದ. ಇದು ಪಿರ ಪೋಂದುಲ ಪಿರ ಪಿರ. ನಾವಂದಿ ಸತಿ. ಈ ಜನ್ಮಡ ಒಂದು ಮೆಕ್ಕಲ್ ರಡ್ಡು ಚಂದ ದೆಪ್ಪ ಬಾಣ ದೆಪ್ಪ. ಪಡ ಎಲ್ಲಿ ಪಡ ಪೇರ್ದ ಕುಪ್ಪಿ. ಸಣ್ಣಗ ಸಣ್ಣಗ ಬಾಡಿಗೆ ಪೇರ್ದ ಕುಪ್ಪಿ ಸಣ್ಣ ಅಕ್ಕ ಸಣ್ಣ ಪೇರ್ದ ಉಪ್ಪಿಗೆ. ಅತ್ತೆ ಇಂದು ಮಲ್ಲ ಅಡ್ಡಣ ಎಲ್ಲಿ ಅಡ್ಡಣ? ಎಂಕ್ ಮಲ್ಲ ಅಡ್ಡೆ ನೀನ ಕುತಳತೆ ಐತು ಮಲ್ಲ ಹಾಕಿ ಅಂಚೆ ಆ ಒಂದೇ ಮುಳು ಕ್ಲಿಪ್ ದಟ್ಟೆ. ಜೋಕೆ ಬೊಕ್ಕ ಅಡಿ ಜನ ಮನಕಲ ಒಂಜಿ ಸಂತಲ ಬಿಡ್ತಿದ್ದೀರ ನಮ್ಮಂತ ಪೂರ ದೊಡ್ಡ ಜನರಿಗೆ ಕೋಪ ಬರ್ಬಿಡಿಲ್ಲ ಬೋದವೆ ನೆನಪು ಪೂರ ಡ್ರೆಸ್ಸಿಂಗ್ ಪೂರ ಉಂಟು. ಎಂಕ್ಲೆಗ್ ಅವು ಪೂರ ಬೊಡ್ಚಿ ಒಂಜಿ ಮೊಬೈಲ್ದ ಕವರ್ ಆವೊಡಿತ್ತೆ. ಅಂಚಿಂಚಿ ಪೋವಂದು ಅಪ್ಪ ಕೊಂಚ ಜನ ಎತ್ತಲಲ್ಲಿ 250 300 ಪಣ ಮತ್ತೆ ಚೋಕುಂಡದ ಸೋಕುನಲ್ಲ ಕಟ್ಟವಾಡ ವೈಟ್ ವೈಟ್. ಮಧ್ಯೆ ಬಂಡ್ಬೇರ ಅನ್ನ ಇಲ್ಲಿ ಪ್ರಶಾಂತ್ ಅಂದ್ರೆ ಫೇಸ್ಬುಕ್ ಪುರಲ್ಲೇರಿಗೆ ನಾಚಿಗೆ ಆಪುಂಡು. ನಮ್ಮ ಗುಡ್ಡ ಚೆನ್ನ ನಾಲ್ಕು ತೋಜೊಂದಿಜ್ಜಿ ಲೈಟಿಂಗ್ಸ್ ಮತ್ತೆ ಮುಲ್ಕುಲು ಸಣ್ಣ ಕಡಿಮೆ ಇದಲ್ಲ ಕಲ್ಲಿ ಆ ಕಡೆ ಬತ್ತು ಮನಸ್ಸು ಬಂತಲ್ಲ ನೀನು ಮಿಡ್ಲೆ. ಜನ ಬರೋದು ಒಂದಲಕ್ಕ ಊರು ದುಂಬು ಸುವರ್ಣ ಸುಮಂತಂದುಲ್ಲ ಇತ್ತೆ ಪಿದಾಡಿ ಒಣಸು ಪೂರ ಮಂತ ಬಾರ್ಷಕದ ಒಂಚು ಕರಿಯರು ಖುಷಿ ಆಂಡ್ ಇದು ಪಿದಾಡ್ ನಮ್ಮ ಒಂಜಿ ಪಿದಾಡ್ಗ ಅಂಕಲ್. ಹತ್ರ ಬತ್ರ ಗಾಯ್ಸಿತ್ತೆ ಮುಲ್ತು ಸ್ಟಾರ್ಟ್ ಮಾಡ್ಬೋದಿಲ್ಲ ಓಟೆ ಮುಟ್ಟು ಸಂತ ಮನ್ಪೈತೆ ಅಲ್ಲಿ ಪಂಚಿತ್ತಿನ ಬಟ್ ಅಂಚ ಆಯ್ಜಿ ಫುಲ್ ಬ್ಲಾಕ್ ಐಕೋಸ್ಕರ ಮುಲ್ತುರ್ದೆ. ಯಾ ಒಂಜಿ ಅದು ಬರಲಿ ಫಸ್ಟ್ ಪಾರ್ಟ್. ಒಂದು ಮಾಡಿ ಯಾ ನೆಟ್ಟಿಜ್ಜಂಡಿ ಆಗ್ತದ ಇಲ್ಲ ಮುಲ್ತುರ್ದ ಪಕ್ಕ ಚಾಯರ್ ಪೂರ ಸೋಡ ಸರ್ಪ ಮತ್ತೊಂದು ಪೂರ ಈ ಸಲ ದಾಳ ಬರ್ತದ. ತೆಮ್ಮ ಐಸ್ ಕ್ರೀಮ್ ಅಂಜಿದಿನ್ನ ತುಳಿತೇನೆ ಕೊರತೆ ಒಂದಲ್ಲ ಅಲ್ಲ ಅವಾವೆ 30 ರೂಪಾಯಿ ಇರೋದು ಬತ್ತಿನಿ ಕೊಂಜಿ ತುಳಿ ಆತೆ ಮುಲ್ಪ ಅಂಡ್ ಪೋಯಿ ವರ್ಷಲಕ್ಕೆ ಇಜ್ಜಿ ವರ್ಷ ಮುಲ್ಪ ಪೂರ ಕಡಿ ಕಟ್ಟೆಡು ಫುಲ್ ಸತ್ಯನಾರಾಯಣ ಪೂಜೆ ಇತ್ತೇನೆ ಈತತ್ತು ನಲ್ಲ ಉಂಟು ಇತ್ತಿದ್ದೀರಿ ಇರುತ್ತೆ ನಮ್ಮ ಲೇಟ್ ಗಾಯ್ಸ್ ಬಾಯ್ಲಾಗಿತ್ತೇತ್ಯ ಬಾ ಪೊಡಿದು ಪೋಂಡು ಅಣ್ಣ ಪೋಯಿ ವರ್ಷಕ್ಕೆ ಜನ ಆತು ಜನ ಅವಡೆ ಬುಕ ಸಂತೆ ಅವಡ ಆತಿ ಜನ ಪೋಯಿ ವರ್ಷ ಬಂತು ಗ್ರ್ಯಾಂಡ್ ಇತ್ತೇನೆ ಬಂತೇನೆ ಬಾ ಗಮ್ಮತ್ತಾಂಡೆ ನಸ್ ಪೂರ ಗಮ್ಮತ್ ಯಾನೊಂಜಿ ಕೆಬಿತದೆತ್ತ ಅವು ಇತ್ತು ಸಣ್ಣ ಬ್ಯಾಗ್ ಉಂಡು ಅಕಲ್ ಬೈಜೇರಿ ಅಕಲ ಬ್ಯಾಗ್ ಉಂಡಿತ್ತು ಮಾತ ಅಂಚ ಅಂತ ನಾನು ಅಕಲ್ ಬರೋಣ ನಾನು ಇಂಚ ನೀಲಾಗ ನೆಂಡು ಬಂದು ನಿಕ್ಲಿಗ್ಲೆ ವಿಡಿಯೋ ಇಷ್ಟ please subscribe, like, share. Bye.